Are ಪಾತೆರ್ವೇರು ಅದೇ ತೆರ್ವೇರು are famous celebrity ನಮ್ಮ. Hi guys, welcome back to my YouTube channel. ಯಾನಿತೆ ಮದ್ರಿಂಗಿ ಗೊಂಜಿ ಪ್ಯಾರಂಡು ಅಂಚ ಪಿದಾರ್ದ ಐತೆ ಮದ್ರಿಂಗಿ ಪೋಂದುಲ್ಲ ಮದ್ರಿಂಗಿಗೆ ನಿಕ್ಲೇನಲ್ಲೇ ತುಂಪೋಪೆ ಬಲೆ ಒಟ್ಟಿಗೆ ಪೋಯಿ ನವ. ಬೋ ಶುಂಠಿದೆ. ಯಾನು ಮೆಹಂದಿದಲ್ಪ ಕೆಲವೊಂಜಿ ಕ್ಲಿಪ್ಪಿಂಗ್ಸ್ ಮಾತ್ರ ದೆತ್ತೀನಿ ಅವೇನು ಆ್ಯಡ್ ಮಲ್ತೆ ಬೊಕ್ಕ ಎಂಕ್ಲ ನೆಕ್ಸ್ಟ್ ಡೇ ಉಜ್ಜಿರಡೊಂಜಿ ಇಲ್ಲೊಕ್ಕೆಲಿತ್ತಂಡು ಅಂಚ ಅಡೆ ಪೋಯ ಅಲ್ಪ ಕೆಲವೊಂಜಿ ವಿಡಿಯೋ ಶೂಟ್ ಮಂತೆ ತೂಲೆ. ಜನನಿ ಹಾಯ್ ಉಜ್ಜಿರಿಡ್ ಹೋಟೆಲ್ ಬೈದ ತಿನಿಯರ್ ಬಡಾಪ್ನಲ್ಲ ಈಗ ರೆಡ್ ಪ್ಲೇಟ್ ಗೋಲಿ ಬಜಾ ಒಂದು ತುಪ್ಪ ದೋಸೆ ಬೊಕ್ಕ ಮುನಿಕ್ ಪೂರಿ ಆರ್ಡರ್ ಮಂಜುದ ಬರೋಡ ಇಲ್ಲ ಒಂದೇ ಒಂದು ತಿನ್ನಿ ಇಲ್ಲೊಕ್ಕೆಲ್ಲ ತಿನ್ಬೇಕಾ ಇಲ್ಲೊಕ್ಕಿಲ್ಲಿ ಹೋದಿಲ್ಲ ಉಜಿರೆ ಫಸ್ಟ್ ಟೈಮ್ ಬರ್ಪುನಿ ನಾನು ಅಷ್ಟು ವರ ರಸ್ತೆ ಬೈದ ನಿಮಿಷ ಗೊತ್ತಿಚ್ಚಿ ಬಸ್ ಹೌದು ವಾರ ಫಸ್ಟ್ ನಿಕ್ಕೆ ಬಡ್ಡಿ ಬಡಾತೀನಿ ಏರಿ ಗಾಳಿ ಏರು ಮಲ್ಲ ಪ್ಲೇಟ್ ಇಲ್ಲ ಕೇಳ್ದವಳು ಎನ್ನೀರು ಮೊಗಲು ಅವಳು ತಿಂದದ್ದು ಬತ್ತು ಬಿರ ಮೂಲ್ಲಯ್ಯ ಅಡೆ ಎತ್ತನ ಸರಿ ಆಗುಂಡು 10 ಗಂಟೆ ಬಿದರ್ದಾ 12 ಅರಕ್ಕೆ ಎತ್ತು 4 ಸರ್ತಿಡವ್ ನೋಡಿ ನಾಳೆಯ ಗೋಲಿ ಬಜೆ ಇಡೆ ಜ್ಯೂಸ್ ಬರ್ ಎಳ್ಳು ಕರ್ಮ ನಾಳೆ ಆ ಫ್ರಿಜ್ ಇರ್ದಿತ್ತೇರಿಯಾ ಮಾಡ್ತೇವೆ. ಪರ ಇಲ್ಲ ಮಿತ್ತು ಇರು ಸ್ವಾಮೀಜಿ ಬೈದೇರು ಭಾಷಣ ಒಂದುಂಡು ಮಿತ್ತು ಬೇರುಂಡು ಮುಗ್ಲ ಫೋಟೋಸ್ ಮತ್ತೆ ಎತ್ತದ ಮಿತ್ತ ಪೋಪ ಅಡೆ ಇಲ್ಲಕ್ಕಿಲ್ಲ ಅಡೆ ಜನಕ್ಕೂ ಮತ್ತೆ ಬರೋದಿಲ್ಲ. Daily daily welcome welcome ಸೊಗಸನ್ನ ಸೌಂದರ್ಯವನ್ನು ಉಂಟು ಮಾಡುವಂತ ಈ ಪ್ರಕೃತಿಯ ಮಡಿಲಲ್ಲಿ ಇರ್ತಕ್ಕಂಥ ದೊಡ್ಡ ಈಡೇರಿಸಿಕೊಂಡಿದ್ದಾರೆ. ಅವರ ಇಚ್ಛೆಗಳೆಲ್ಲ ಆಶೀರ್ವದಿಸಿದ ಶ್ರೀ ಪಲ್ಲೆ ರೆಡ್ ಬಾತೇರಾ ಎದುರು ಬಳ್ಳಿ ದಾದೆ ತಿಂದರು ಮಾತ ದಕ್ಕೊಚ್ಚಿ ವೇಸ್ಟ್ ಮನ್ಪೊಚ್ಚಿ. ಅಬ್ಬಾ ಈರ್ನ ಬೊಡೆದಿ ಗುಂಪಾಯಾರ ಓಲು ಗಮ್ಮತ್ ತಿನ್ಲೆ ಹಾ ಉಂಡಾರಾ ಪಾತೆರೋಡು ಇತ್ತೆ ಪಾತೆರ್ಲೆ ಪಾತೆರ್ಲೆ ಎಕಡೆ ಬಂಡಾರತ ಎನ್ನ ಅಂಟು ದಾನಂಟಿ ಆರು ಪಾತೆರ್ವೇರು ಅದೇ ಆರು ಆರು ಪಾತೆರ್ವೇರು ಆರು ಫೇಮಸ್ ಸೆಲೆಬ್ರಿಟಿ ನಮ್ಮ ಸೆಲೆಬ್ರಿಟಿ ಅಂದು ಸುಮಾರು ಜನ ಇತ್ತ ಪಾಯಸ ತಿನ್ಲೆ ಸೀತಣ್ಣ ತಿನ್ಲೆ ಗಮ್ಮತ್ ಇರ್ ಮದ್ವೆದಲ್ಲಿ ತಿಂತಾರೆ ಮೂರು ಬಿರದ ಇದ್ದೀನಿ ಅಂದ ಸೋನೆ ಕಾಯ್ ತಿನ್ಲೆ ಗಮ್ಮತ್ ಗಮ್ಮತ್ ತಿನ್ಲೆ they ಉಂಡರಾ ಇತ್ತೆ ಪಾತಿರ್ಲಿ ಅವಲ್ಲಂಚೆನಿ ವಿಡಿಯೋ ಅಂತ ನಾನು ಏರ್ಲ ಪಾತಿರ್ಜೀರು ಐಸ್ ಕ್ರೀಮ್ ಏತ ಐಸ್ ಕ್ರೀಮ್ ತಿಂತಾರೆ ಕಡ್ದಿಂಚಿ ಪಕ್ಕಡ ನೋಡ್ಚಿ ನನ್ನ ಮುರ ಮೂಲ ಕುಲ್ದ ಓ ತುಷಿ ಅತ್ತಿ.